ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನ್ ತೊಗೊರ್ಸಲಾಯ್ದ ತೋವೇನು ಮಂತದು ತೋಜ್ಪಾವೊಂದುಲ್ಲೆ ಅವೇನು ಎಂಚ ಮನ್ಪುನಿ ಪಂದು ತುಕ್ಕನೆ ಬಲಿ. ಯಾನ್ ಮೂಲು ಒಂಜಿ ಕಪ್ಪುದಾತು ತೊಗೊರ್ಸಲ ಇಂದೆತೊಂದೆ ನಿಕ್ಲೆ ಕಡಿಮೆ ಬುಡಿತ್ತನ ಕಡಿಮೆ ದೆತೊಲ್ನಿ. ರೆಡ್ ಹಿಡ್ದು ಮೂಜಿ ಸರಿ ತೊಗೊರ್ಸಲಾಯ್ನು ದೆಕ್ಕೊಂಡಾಂಡು. ದಿನ ತೊಗೊರ್ಸಲಾಯ್ನು ಕುಕ್ಕರ್ಗೆ ಪಾಡೊಂದುಲ್ಲೆ. ಟೊಮೆಟೊ ರೆಡ್, ನೀರುಳ್ಳಿ ಒಂಜಿ, ಕಾಯಿ ಮುಂಚಿ ಒಂಜೇರ್ದು ರೆಡ್ ದೆತೊನೊಲಿ. ಪುಳಿ ಪಾಡೊಂದುಲ್ಲೆ, ಪುಳಿ ಏತು ಬೋಡು ಪಂದು ತೂದು ಪಾಡೊನ್ನೆ. ಯಾನು ಒಂತೆ ಪುಳಿ ಪಾಡೊಂದೆ. ಶುಂಠಿ ಎಲ್ಯ ತುಂಡು, ಮಂಜಲ್ದ ಪುಡಿ ಅರ್ಧ ಟೀ ಸ್ಪೂನ್ ದಾತು, ನೆಸಲ್ ತಪ್ಪು ರೆಡ್ ದಂಟದಾತು ಪಾಡೊಂದೆ. ಅಂಚನೆ ತಾರದೆಣ್ಣೆ ಒಂಜಿ ಟೇಬಲ್ ಸ್ಪೂನ್ ದಾತು ಪಾಡೊಂದೆ. ನೀರು ಬೇಯರೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊನ್ಲೆ. ನನ್ನಂದೇನು ಸೈಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ. 4 ಇಜ್ಜಂಡ 5 ವಿಜಿಲ್ ದೆತ್ತುಂಡಾಂಡು. ಯಾನ್ 5 ವಿಜಿಲ್ ಪೋಯಿನ ಬಕ ಲಿಡ್ಡನ್ನು ಓಪನ್ ಮಂತೊಂದುಲ್ಲೆ ತುಲ್ಲೆ ತೊಗೊರ್ಸಲಾಯ್ ಎಡ್ಡೆ ಬೇಯ್ತದುಂಡು. ಬೇಯ್ಪಾಯಿನ ತೊಗೊರ್ಸಲಾಯ್ನು ಮಿಕ್ಸಿ ಜಾರ್ದೊಲಾಯ್ ಪಾಡೊಂದುಲ್ಲೆ. ನನ್ನಂದೇಕು ಒಂಜಿ ಟೀ ಸ್ಪೂನ್ ದಾತು ಜೀರಿಗೆನು ಪಾಡೊನೋಡು. ಇಂಚಂದೆ ಸಣ್ಣ ಕಡೆ ಉಂಡಾಂಡು. ಪ್ಯಾನ್ಗೆ ತಾರದೆಣ್ಣೆನು ಪಾಡೊಂದುಲ್ಲೆ. ಅವು ಬೆಚ್ಚಾಯಿನ ಬಕ ಐಕ್ ಗುದ್ದುದಿನ ಬೊಳ್ಳುಳ್ಳಿ ಐನೇರ್ದ ಆಜಿ ಪಾಡೊಂಡಾಂಡು. ಬೊಳ್ಳುಳ್ಳಿನ ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಐತ ಕಲ್ಲರ್ ಒಂತೆ ಚೇಂಜ್ ಆಯಿನ ಬಕ ಅರ್ಧ ಟೀ ಸ್ಪೂನ್ ದಾತು ದಾಸೆಂಬಿ ಪುಡಾಯಿನ ಬಕ ಐಕ್ ನೆಸಲ್ ತಪ್ಪುನು ಪಾಡೊಂದೆ. ಇತ್ತ ಒಗರ್ನೆ ರೆಡಿ ಆತುಂಡು. ಐಕ್ ಕಡೆ ದೀತಿನ ತೊಗೊರ್ಸಲಾಯ್ನು ಪಾಡೊಂದುಲ್ಲೆ. ನನ್ನ ಐಕ್ ಏತು ನೀರು ಬೋಡುತ್ತುಲ್ಲೆ ಆತು ನೀರ್ನು ನಮ್ಮ ಐಕ್ ಪಾಡೊಂಡಾಂಡು. ಮಸ್ತ್ ದಪ್ಪ ದೀವೊಂಡ್ರೆ ಪೋಡ್ಚಿ ಅವು ಚೌಲಿ ಆನಾಗ ಪಿರ ಗಟ್ಟಿ ಆಪುಂಡು. ಐಕ್ ಬೋಡಾದು ಅದೋಟೆ ದೀಲೆ ತುಲೆ ಯಾನ್ ಈತ್ ತೆಲ್ಪು ದೀವೊಂದೆ. ನನ್ನಂದೇನು ಲಿಡ್ ಮುಚ್ಚಿದು ಕೊದ್ದೆರೆ ಬುಡ್ಕ. ಇತ್ತ ತುಲೆ ಸಾರು ಕೊದ್ದಿದುಂಡು. ನನ್ನಂದೇಕು ಕೊತ್ತಂಬರಿ ಸೊಪ್ಪುನು ಪಾಡೊಂಡಾಂಡು. ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಅಂಚನೆ ನನ್ನಲ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.